ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೊಲ್ಲರು ಮಾತಾಡಲಿ ಯಾನು ಹುಷಾರುಲ್ಲ. ಎಂಕ್ಲ ಚಾನಲ್ 7 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆನ. ಥ್ಯಾಂಕ್ ಯು ಸೋ ಮಚ್ ಗೈಸ್. 1,000 ಕೈತಲ್ಲ ಐನಾದು ಬೇಗ ಕಂಪ್ಲೀಟ್ ಮಂತ್ಲೆ. ಆ್ಯಂಡ್ ಇತ್ತ ತೋಟಡು ಬೂರ್ನ ಬಜ್ಜೆ ಉಂಡು ಐನು ಪೆಜ್ಜರ್ ಉಂಡು. ಯಾನ್ ಪ್ರಪ ಪೆಜ್ಜದು ಬರ್ಪೆ ಒಂದು ಟಿಪ್ಸ್ ಉಂಡು ಬಜ್ಜೆ ಪೆಜ್ಜೆ ದಾಯ್ತ ಗೊತ್ತುಂಡೆ. ಯಾನ್ ದುಂಪುರ ಸ್ಟಾರ್ಟಿಂಗ್ ಉಂಡತೆ ಒಂಜೊಂಜಿ ಕಂಗದ ಮುದಲಿಗಳ ಬೋದು ತೂ ಅಂತೆ ಅಂಡ ಈ ಕಂಗದ ಮುದಲಿ ತೂ ಹೊಡೆದಿಜ್ಜಿ ದೇವಂಡ ಬಜ್ಜೆ ಇಜ್ಜಿ ನೆಟ್ಟು ಚೂರುಂಡು ಅಂಚ ಬುರ್ದಿಪ್ಪನ ಚಾನ್ಸಸ್ ಉಂಡು ಇಜ್ಜಿ ನೆಟ್ಟು ಚೂರುಪ್ಪಣೆ ಇಜ್ಜಿ ನೆಟ್ಟು ಜಿಂಜೊಂಡು ಬುರ್ದುಂಡು ಪ್ರತಿಯೊಂಜಿ ಮುದ್ದೆಲಿಗಳ ಪೋದು ತೂವೊಂದು ಇಜ್ಜಿ ಓ ಮಾತ ಅಂಗಡಿ ಬಜ್ಜೆ ಉಂಡು ಐನು ಮಾತ್ರ ತೂನಾಂಡು ಅಪ್ಪಗ ಇಂಗ್ಲೇ ಚೂರು ಟೈಮ್ ಸೇವ್ ಆಪುಂಡು ಗೈಸ್. ಬಜ್ಜೆ ಪೆಜ್ಜದಾಂಡು ಬುಕ್ಕದಾಯ್ತ ಗೊತ್ತುಂಡೆ ಏತ್ ಕಿಲೋ ಉಳ್ಳೆ ಅಂತ ಫಸ್ಟ್ ಅವರ ತೂಕ ವೆಯ್ಟ್ ಗೇನ್ ಜರ್ನಿ ಸ್ಟಾರ್ಟ್ ಮಾಡ್ಕೊಳಕ್ಕೆ ತುಂಬು ಗಾಡ್ 57 ಕಿಲೋ ಅಟ್ಟು ಅರ್ಧ ಕಿಲೋ ಬಿಡ್ಲೆ 56 ಕಿಲೋ ಉಳ್ಳೆ ದಾಯ್ತ ಗೊತ್ತು. ಯಾನ್ ಈ ನೀರ್ದೊಕ್ಕ ಹೊಸತ್ತು ಪ್ಲಾನ್ ಫಾಲೋ ಮಂತೊಂದುಲ್ಲೆ ಅವು ಆ ಮೆಥಡ್ ಅವೊಂಜಿ ಬೋರ್ಡ್ ಬರುತ್ತೆ ಐಟ್ ವೆಯ್ಟ್ ಗೇನ್ ಆಪುಂಡು ನಿಕಲ್ ತುಯಾರಿತ್ತೆ ಅಂಡ್ ವೆರಿ ಸ್ಲೋ ಆ್ಯಂಡ್ ಜಿಂಜ ಕಷ್ಟ ತಿಂದು ತಿಂದು ಸಾಕಾದು ಪೋಪುಂಡು ಅಂಚೆನ್ ಯೂಟ್ಯೂಬ್ ಪೂರ ತೂದು ಕಮ್ಮಿ ಕ್ವಾಂಟಿಟಿ ಜಾಸ್ತಿ ಕ್ಯಾಲರಿ ತಿಕ್ಕುನ ಫುಡ್ಡನ್ನು ಕನ್ಸ್ಯೂಮ್ ಮಾಡ್ಕೊಡೋದು ಡಿಸೈಡ್ ಮಾಡ್ತಿದೆ. ಈ ಡಯಟ್ ಪ್ಲಾನ್ ನಾನು ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪುಜಿ ದಯಾಗಂದು ಪಂಡ ಅವಂತೆ ಕಾಸ್ಟ್ಲಿ ಐನ ಫುಡ್ ಪೂರ ಬುಕ ನಿಕ್ಲು ಐನು ಕರೆಕ್ಟ್ ಅದು ಫಾಲೋ ಮಾಡ್ತದೆ ನಿಕ್ಲಿಗೆ ರಿಸಲ್ಟ್ ಬರ್ತಜಿಂದ. ಸೊ ಯಾನು ಫಸ್ಟ್ಗೆ ಎನ್ನ ಮಿತ್ತು ಒಂಜಿ 2 ತಿಂಗಳು ಕರೆಕ್ಟ್ ಅದು ಫಾಲೋ ಮಾಡ್ತದೆ ಎನ್ನ ಮಿತ್ತು ಟೆಸ್ಟ್ ಮಾಡ್ಪೆ ರಿಸಲ್ಟ್ ಬತ್ತನಂದ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ಪೆ. ಆ್ಯಂಡ್ ಇತ್ತೆ ಇನ್ನಿ ತಾರೀಕು ಜನವರಿ 5 ತಾರೀಕು ನನಯಾನು ವೆಯ್ಟ್ ಗೈನ್ ತೂಪುನ ಏಪ ಅಂದ ಪಂಡ ಮಾರ್ಚ್ ಎನ್ಮಗೆ ನನ್ನ ಬರ್ತ್ಡೇಗೆ ನಿಕ್ಲೆಗೆ ನಾ ರಿಸೊಲ್ಯೂಷನ್ದ ವೀಡಿಯೋ ತೂದಿತ್ತಾರ ನಿಕ್ಲೆಗೆ ಗೊತ್ತಿಪ್ಪು ಯಾನು ವೆಯ್ಟ್ ಗೈನ್ ಆಯಂಡ ಪಂಡ 10 ಕಿಲೋ ಕ್ರಾಸ್ ಆಯಂಡ. ಆ್ಯಂಡ್ ಈ ಚಾನಲ್ದು 1,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಂಡ ಬುಕ್ಕ ಎನ್ನ ಕನ್ನಡ ಚಾನಲ್ದು 10,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಂಡ ಹೊಸತ್ತು ಫೋನ್ಲ ಐಫೋನ್ ಇಜಿನ OnePlus ದೆಪ್ಪುವೆ ಅಂದು ಪಂತೆ ನಿಕ್ಲೊಟ್ಟಿಗೆ. ಸೊ ಲೆಟ್ಸ್ ಹೋಪ್ ಫಾರ್ ದಿ ಬೆಸ್ಟ್. ಬುಕ್ಕದಾಯ್ತು ಅಂದ್ ಪಂಡ ನಿಕ್ಲೊಟ್ಟಿಗೆ ಈ ವ್ಲಾಗ್ ಒಂಜಿ ಎನ್ನ ರಿಯಲ್ ಲೈಫ್ ಇನ್ಸಿಡೆಂಟ್ ಎನ್ನ ಲೈಫ್ ಐನ ಒಂಜಿ ಫನ್ನಿ ಇನ್ಸಿಡೆಂಟ್ ಶೇರ್ ಮಾಡ್ಬೇಕು ಅಂದುಲ್ಲೆ. ಪ್ಲೀಸ್ ಕಮೆಂಟ್ ಬಾಕ್ಸ್ ನಿಕ್ಲು ಡೋಂಗಿ ಮನ್ಪೆರ ಬಲ್ಲಿ ಗೈಸ್. ಈ ಇನ್ಸಿಡೆಂಟ್ ಏಪಾತನೆ ಗೊತ್ತುಂಡೆ B.Com ಸೆಕೆಂಡ್ ಇಯರ್ ಇಪ್ಪುನಾಗ ಎಕ್ಸಾಮ್ ಪೂರ ಅದು ಇಂಕ್ಲೆ 1 ತಿಂಗಳು ರಜೆ ತೆಗೆದಿತ್ತು ಅಪ್ಪಗ ಐನ ಇನ್ಸಿಡೆಂಟ್. ಈ ಇನ್ಸಿಡೆಂಟ್ ಅದು ಆಲ್ಮೋಸ್ಟ್ ಒಂಜಿ 4 ವರ್ಷ ಕರಿಂದ ಆಂಡಲ್ ಇತ್ತೆಲ್ಲ ಕರೆಕ್ಟ್ ನೆನಪುಂಡು ದಯವಂಡ ಆತು ಫನ್ ಇತ್ತು ಫ್ರೆಂಡ್ ಪೂರ ಪಂಡ ತೆಲ್ದು ಸಾಕಾದು ಗೊತ್ತುಂಡು ನಿಕ್ಲೆ ಕೇಂದ್ ಎಂಚೊಂಡು ಕಮೆಂಟ್ ಮನ್ಪಲೆ ಎಂಚೊಂಡು ಅವೇ ಡೋಂಗಿ ಮನ್ಪೆರ ಬಲ್ಲಿ ದಾಯ್ತಂದ್ ಪಂಡ ಅವೇ ರಜೆ ತಿಕ್ಕನೆ ಎಂಕ್ಲೆಗೆ ಎಕ್ಸಾಮ್ ಪೂರ ಅದ್ರ ಒಂಜಿ ತಿಂಗಳು ರಜೆ ತಿಕ್ಕಂಡು ರಜೆಟ್ ಪಪ್ಪ ಕಾರ್ ದೆಪ್ಪುಗಂದು ಇತ್ತೇರು ಕಾರ್ ದೆಪ್ಪುಗಂದು ಪ್ಲಾನ್ ಮಂತಿತ್ತೇರು ಎಂಕ್ ಡ್ರೈವಿಂಗ್ ಗೊತ್ತಿದ್ದಾನೆ ಕಾರ್ದ. ಸೊ ರಜೆ ಇತ್ತು ಯಾನ್ ಡ್ರೈವಿಂಗ್ ಕ್ಲಾಸ್ಗೆ ಸೇರಿಯೆ ವಿಟ್ಲಾಡು ರಡ್ಡು ಮೂಜಿ ಡ್ರೈವಿಂಗ್ ಕ್ಲಾಸ್ ಕಲ್ಪವೇರು ಯಾನ್ ಒಂಜಿ ಕ್ಲಾಸ್ಗೆ ಸೇರಿಯೆ ಪಂಡ ಒಂಜಿ ಇನ್ಸ್ಟಿಟ್ಯೂಟ್ದ ಒಂಜಿ ಬ್ರ್ಯಾಂಡ್ದ ಅಂಬಿಕಾ ಗಣೇಶ್ ಅಂಚೆ ಜಿಂಜುಂಡು ನ್ಯಾಷನಲ್ ರಡ್ಡು ಮೂಜಿ ಉಂಡು ಡ್ರೈವಿಂಗ್ ಕ್ಲಾಸ್ ಕಲ್ಪವನ ಅಂಚ ಒಂಜಕ್ಕೆ ಸೇರಿಯೆ 10 ದಿನದ ಕ್ಲಾಸ್ ಐಕೊಂಜಿ ಫೀಸ್ ಇಪ್ಪುಂಡು ಬುಕ್ಕ ಪಿರ ಲೈಸೆನ್ಸ್ಗೆ ಎಕ್ಸ್ಟ್ರಾ ಫೀಸ್ ಇಪ್ಪುಂಡು ಅಂಚೆ ಲೈಸೆನ್ಸ್ದ ಪೂರ ಅಪ್ಲಿಕೇಶನ್ ಪಾಡಿ 10 ದಿನ ಕ್ಲಾಸ್ ಆಂಡ್ ಆಲ್ಮೋಸ್ಟ್ ಚೂರು ಗೊತ್ತಾಂಡು ಬುಕ್ಕ ಡ್ರೈವಿಂಗ್ ಕ್ಲಾಸ್ ಎಂಕ್ಲೆ ಕರೆಕ್ಟ್ ಗೊತ್ತಾಪ್ಜಿ ನಮ್ಮ ರೋಡ್ ಕಲ್ತದೆ ನಮಕ್ ಸರ್ವಿಸ್ ಅವಡತೆ ಪಂಡೇರು ಒಪ್ಪ ಬೈಕ್ದ ಲೈಸೆನ್ಸ್ ಅಪ್ಲಿಕೇಶನ್ ಪಾಡುಂದು. ಸೊ ಬೈಕ್ ಇದಕ್ಕೆಲ್ಲ ಪಾಡ್ಯ ಬೈಕ್ ಎಂಕ್ ಕರೆಕ್ಟ್ ಗೊತ್ತೇಜಿ ಆ್ಯಕ್ಚುಲಿ ಪಂಡ ಚೂರು ಬಿಡ್ತೆ ಒಂಜಿ ಮುಲ್ತುರ್ದೊಂಜಿ 1 ಕಿಲೋಮೀಟರ್ ಆತ ಬಿಡ್ದಿಪ್ಪೆ ಅವಳ 1 ಸಲ 2 ಸಲ ದನ್ನ ಅಪ್ಪಗ. ಸೊ ಹಿಂಗೆ ಬೈಕ್ ಸರ್ವಿಸ್ ಇದ್ದಾನೆ ಪೋಡಿಗೆ ಅಂತು ಅಂಚೆ ದುಮ್ಮನಾನಿ ಒಂಜಿ 7 ಗಂಟೆ ಅನ್ನಗದನ್ನ ಜಾಳ್ಳೆ ಚೂರು ಕಲ್ತೆ ಬಿಡ್ದು ಮಳದನಿ ಟೆಸ್ಟ್ಗೆ ಪೋಯ ಫಸ್ಟ್ ಗಿತ್ತನೆ ಬೈಕ್ದ ಟೆಸ್ಟ್ ನೆಕ್ಸ್ಟ್ ಕಾರ್ದ ವಿಟ್ಲಾಡು ಡ್ರೈವಿಂಗ್ ಟೆಸ್ಟ್ ಎಂಚ ಅಂತ ಪಂಡ ಸ್ಟ್ರೈಟ್ ರೋಡ್ ನಿಕಲ್ ತೂದಿಪ್ಪಾರು ವಿಟ್ಲದ ಕೈತಾಲ್ದಕ್ಲು ಸರ್ತ ಪೋಪನೆ ತಿರ್ಗವನೆ ಪಿರ ಬರ್ಪಣೆ ಅವೇ ಸ್ಪಾಟಿಗೆ ಅಡೆಗೆ ನಮ್ಮ ಕಾರು ಕೊರದೆ ಬೈಕ್ಡ್ ಕಾರು ಕೊರದೆ ಕರೆಕ್ಟ್ ಪೋದು ತಿರ್ಗದು ಬತ್ತಂಡ ಪಾಸ್ ಕಾರ್ ಬಂದು ಬುರದ್ದೆ ತಿರ್ಗದು ಬತ್ತಂಡ ಪಾಸ್. ಫಸ್ಟ್ಗೆ ಬೈಕ್ ಎತ್ತನೆ ಅಂಚೆ ಎಂಕ್ ನರ್ವಸ್ ಆವಂತಾನೆ ದಯಪಂಡ ಕಾರ್ ಇರ್ದಿಲ್ಲ ಬೈಕ್ದ ನರ್ವಸ್ ಆವಂತಾನೆ ಬೈಕ್ ಹೆಂಗೆ ಕರೆಕ್ಟ್ ಗೊತ್ತಿಜ್ಜಿ. ಸೊ ಸರ್ ಪೂರ ಇತ್ತೇರು ಮಾತ ಕಂಪನಿದೆಲ್ಲ ಸರ್ ಇತ್ತೇರು ಅಂಬಿಕಾ ಗಣೇಶ್ ಪೂರದಿತ್ತಲ್ಲ ಸರ್ ಇತ್ತೇರು ಪೊಲೀಸ್ ನಕ್ಲು ಪೂರ ಇತ್ತೇರು ಎನ್ನೆರ್ ದುಂಬೊಂಜಿ ವೈಟ್ ಶರ್ಟ್ ಪಾಡ್ನ ಮಸೀದಿದ ಗುರಿಪೇರು ತಾರು ಪೋಯಿರು ಏನಾರು ತೂವಂತೆ ಹೆಲ್ಮೆಟ್ ಪೂರ ಪಾಡಿಯರು ಹೆಲ್ಮೆಟ್ ಕಂಪಲ್ಸರಿ ಅಪ್ಪಗ. ಸೊ ಯಾನು ಹೆಲ್ಮೆಟ್ ಪೂರ ಪತಂದು ಪೋದಿತ್ತೆ ಹೆಲ್ಮೆಟ್ ಪಾಡಿಯರು ಆರು ಪೋದ ಕೂಡಲೇ ಏನಾರು ಕಟ್ಬಿಡಿರು ಈ ಪೋಂದು ಅಂಚೆನೆ ಉಪ್ಪನ ಬೈಕ್ ಸ್ಟಾರ್ಟ್ ಮಂತೆ ದೇವರು ನೆನತೊಂಡೆ ಸ್ಟಾರ್ಟ್ ಮಂತದ್ದು ಪೋಯ ಸರ್ತ ಆರು ಎದುರಿತ್ತೇರು ವೈಟ್ ಶರ್ಟ್ ಪಾರ್ಟ್ನರ್ ಆರ್ನ ಪಿರ ಅವಡೆ ಪೋಯ ಆರು ತಿರ್ಗಿಯರು ಯೂಟರ್ನ್ ಮಂತೇರು ಯಾನ್ ಯೂಟರ್ನ್ ಮನ್ಪನಾಗ ಒಂಜಿ ಬಸ್ ಬರ್ತೇನೆ ಅವು ಮೇನ್ ರೋಡ್ಡೇ ಟೆಸ್ಟ್ ಇಲ್ಲ ನಾರ್ಮಲ್ ಗಾಡಿಲ ಪೂರ ಪೋಂದಿಪ್ಪುಂಡು ಅಂಚ ಆರು ಏನೋ ಎದುರಿತ್ತಿನ ವೈಟ್ ಶರ್ಟ್ ದಾರು ಪೋಯಿರು ಯಾನು ಅಂತ ಕಾತೆ ಬಸ್ ಪೋಯ್ನೇಟ ಬಸ್ ಪೋದಾಯಕ ತಿರ್ಗಯ ಚೂರು ಬಚ್ಚೊಂದು ವೇಟ್ ತಿರ್ಗದು ಸರ್ತ ಪೋಂತೆ ಸರ್ತ ಪೋನಾಗ ಪಿರ ಅವೇ ಸ್ಪಾಟಿಗೆ ಬತ್ತೆ ಉಲ್ದು ಸ್ಟಾರ್ಟ್ ಮಂತೆ
ಅಡೇ ಸ್ಪಾಟಿಗೆ ಎತ್ತಿನಾಗ ಆ ಜಾಗಗೆ ಎತ್ತಿನಾಗ ಪಿರೊಂಜಿ ಕಂಪನಿದ ಸರ್ ಇತ್ತೀರು ಎನ್ನ ಎದುರು ಆರೆ ನಾನು ತುಯ್ಯರು ತುಯ್ದು ಸ್ಲೋ ಮಂತ ಗಾಡಿನ ದಾಯಪಂಡ ಅವಳು ಮುಗಿಂಡು ಅಡೆಗೆ ಟೆಸ್ಟ್ ಅವು ಸ್ಪಾಟ್ ಇಂಚ ಪೋದು ಇಂಚ ಬತ್ತದ ಅವಳು ಉಂತಾರೆ ಎನ್ನ ಲೆಕ್ಕಡು ದುಂಪುರ ಹೋಗಿ ನಕ್ಲು ಅಂಚನೆ ಮಂತ ಉಂತನೆ ಅಂಡ ಈ ಸರ್ ಉಳ್ಳೇರ್ದೆ ಬೇತ ಕಂಪನಿದ ಸರ್ ಆರೆ ನಾನು ತೂದು ಇಪೋ ನಂಗೆ ಸತ್ತ ಪೋಂದು ಇಂಗೆ ಡೌಟ್ ನಿನ್ನಂದೆ ಸರ್ತ ಕಡಪಡು ಒಂದು ಉಳ್ಳೇರು ದುಂಬು ಪೋಯಿ ನಕ್ಲು ಪೂರ ಒಂದು ಈತೆಟೆ ಉಂತದಿರ ತಾಂದು ಪಂಡ ಸರ್ತ ಪೋತಿಗ ಬತ್ತ ಅವಳು ಉಂತದಿರ ಅಡೆಗೆ ಮುಗಿನ ಟೆಸ್ಟ್ ಏನಂದೆ ಸರ್ತ ಪೈರ ಪಣಂದುಲ್ಲೇರು ನಿಂಗೆ ಕಾಣ್ ಮನಸ್ಸಿಡು ಅಣ್ಣಾರು ಪಣಂದುಲ್ಲೇರತ್ತೆ 2-3 ಸಲ ಪಂಡೆ ಕೈಟ್ ಸಿಗ್ನಲ್ ಬಂತಾರೆ ಸರ್ತ ಪೋಂದು ಏನಂಚೆ ಸ್ಲೋ ಮಂತ ಸರ್ತ ಪೋಂತೆ ಪೋಂತನಾಗ ಏನು ಮನಸ್ಸು ಡೌನ್ ಉಂಟು ಮೋಸ್ಟ್ಲಿ ಅವರ ಬಸ್ ಬತ್ತನತೆ ಉಂತಾಯತೆ ಕರೆಕ್ಟ್ ಆಗಿ ತೂದಿಪ್ಪಾಯಿರು ಅಂಚೆ ಸರ್ತ ಪೋಲ ಅಂತ ಪಣ್ಣೆ ಅಂತ ಪಂಡ ಸರ್ತ ಪೋಂತೆ ಬುಕ್ಕ ಮನಸ್ಸಿಗೆ ಡೌಟ್ ಆಂಡ್ ಮೂಲ್ಪುರ ಏರು ತೂವೊಂದುಲ್ಲೇರು ಅಕ್ಲು ಪುರ ಅವಳುಲ್ಲೇರು ಪೊಲೀಸ್ ನಗಲು ಪುರ ಮೂಲ್ಪುರ ಏರು ತೂವೊಂದುಲ್ಲೇರು ಯಾನು ಕರೆಕ್ಟ್ ಪೋಂದುಲ್ಲೆ ನಂದು ಡ್ರೈವಿಂಗ್ ಗೊತ್ತು ಜಂಕ್ ಕಾರು ಕೊರ್ರೆ ಬಳ್ಳಿಂದ ಪುಡಿರೋದು ಬಂದು ಪುರ ನಲಕ ಪೋದಿಲ್ಲ ಮನಸ್ಸಿಗೆ ಥಿಂಕಿಂಗ್ ಮೂಲ್ಪುರ ಏರು ತೂವೊಂದುಲ್ಲೇರು ಯಾನು ಕರೆಕ್ಟ್ ಡ್ರೈವ್ ಅಂತಂದುಲ್ಲೆ ನಂದು ಬುಕ್ಕಲ್ಲೊಂದು ಥಾಟ್ ಬರ್ತಂದು ಅಂಗಡಿದ ಪಿದೈ ಪುರ ಉಂತಿತ್ತೇರು ಹೆಂಗೆ ಬೈಕ್ ಗೊತ್ತು ಜತೆ ಫಸ್ಟ್ ಗೇರ್ಡು ಗೊರಾನ್ ಸೌಂಡ್ ಬಂತಂದು ಪೋಂದಿಲ್ಲ ಮಾತೆಲ್ಲ ಏನನೇ ತೂವೊಂದುಲ್ಲೇರು ಆ ಬಸ್ ಸ್ಟ್ಯಾಂಡ್ ಪುರ ಅಂಚೆ ಕಾಡು ಮೇಕ್ಲು ಮೋಸ್ಟ್ಲಿ ಅಂಗಡಿದಾಗ್ಲು ಪೂರ ತೂವೊಂದುಲ್ಲೇರು ಟೆಸ್ಟ್ ಮಂತೊಂದುಲ್ಲೇರು ಯಾನು ಕರೆಕ್ಟ್ ಪೋಂದುಲ್ಲೆ ನಾನು ಅಕ್ಲಿಗೆ ಪನ್ಪೇರು ತೂದೊಂದು ಅಂಚೆ ಪೋಂದುಲ್ಲ ಚೂರು 1 ಕಿಲೋಮೀಟರ್ ಆತು ಪೋಣಗೆ ಎದುರು ಒಂಜಿ ಪಂದಿತ್ತೆ ವೈಟ್ ಶರ್ಟ್ ಪಾರ್ನಾರು ಅರೇನು ತುಯ್ಯ ಎನ್ನ ಎದುರಿತ್ತೇರಾರು ಒಂಚೂರು ಚೂರು ಧೈರ್ಯ ಬರ್ತೇನೆ ಕರೆಕ್ಟ್ ಆರ್ಲ ಉಳ್ಳೇರ ತಾನು ಆರ್ನ ಪಿರೋಡೆ ಪೋಯಿಂದು ಪೋಯ ಹೆಲ್ಮೆಟ್ ಪಾಡ್ದಿತ್ತೆ ಯಾನು ಹೆಲ್ಮೆಟ್ ಪಾಡ್ದಿತ್ತೆ ಪೋಯ ಅರೆನೇ ತೂವೊಂದು ಎದುರು ಬಂದು 3 ಕಿಲೋಮೀಟರ್ ಹೋದಾನಾಗ ಸೈಡ್ ಪಾಡ್ದು ಆರು ಉಂತಾಯಿರು ಅಂಚೆ ಯಾನ ಸೈಡ್ ಪಾಡ್ದು ಉಂತದು ಹೆಲ್ಮೆಟ್ ದೆತ್ತೇರೆ ಹೆಲ್ಮೆಟ್ ದೆಪ್ಪನಾಗ ಯಾಡ ತೂದಿತ್ತದೆ ಜನನ ಆ ಜನನೇ ಎತ್ತವು ಬೇತೇನೆ ಜನ ಆಕ್ಚುಲಿ ಶರ್ಟ್ ಅನ್ನ ಸೇಮ್ ಇತ್ತೇನೆ ಅಣ್ಣ ಜನ ಬೇತೇನೆ ಹೆಂಗೆ ಶಾಕ್ ಅಂಡು ದಾಗಿಂಚಾಡುದು ಯಾವ್ದು ಆರದು ಗಿರತ್ತೇನೆ ತಾನು ತಿರ್ಗದ ಬಣ್ಣ ಮನಸ್ಸು ತಿಂಗ್ ಮಂತು ಒಂದು ಬತ್ತೆ ಆರ್ದಾಯಿ ಪಿರಂಜಿ ಕಂಪನಿ ನಾನು ಸತ್ತ ಪೋಲ ಅಂದ ಪಣ್ಣೆ ಅಂದು ಅಪ್ಪಗೆ ಹೆಂಗೆ ಗೊತ್ತಾಂಡು ಆರೇ ನಾನು ಆ್ಯಕ್ಚುಲಿ ದಾಯ್ತು ಅಂತ ಗಿರತ್ತೇನೆ ಗೊತ್ತುಂಡೆ ಬಿ ಟೆಸ್ಟಿಗೆ ಬರ್ತಾನೆ ಇತ್ತು ಯಾನ್ ಟೆಸ್ಟಿಗೆ ಬರ್ತಾನೆ ಇತ್ತು ಯಾನ್ ಮೇನ್ ರೋಡೆ ಪೋಪುನ ಡೈಲಿ ಪೋಪುನ ಜನ ಗಿರುತ್ತದೆ ಏನೋ ಪೋಲ ಸ್ಲೋ ಮನ್ಪುರ್ಸಿ ಟ್ರಾಫಿಕ್ ಜಾಮ್ ಆಪುನತೆ ಸೊ ಪೋಲ ಅಂದ ಪಣ್ಣೆ ಯಾನಂಚೆ ಸರ್ತ ಪೋತುನೆ ಅಂದು ಎಂಕಪ್ಪಗ ರಿಯಲೈಸ್ ಆಂಡದು ಆಯ್ತಾ ಮಂಗೆ ಏತ್ತು ಮಲ್ಲ ಮಂಗೆ ಏತ್ ಅಂಚೆ ಒಂಜಿ ಆಯ್ತು 2 ಕಿಲೋಮೀಟರ್ ದಾನ ಪೋದಿಪ್ಪೆ ಚೂರ ವೈಟ್ ಶರ್ಟ್ ದಾರ ಬರಿಕ ಪಾಡ್ದು ಉಂತವನ ಎತ್ತುಂದ ಪುತ್ತೂರಿಗೆ ಪೋತೆ ಸೀದಾ ಪುತ್ತೂರು ರೋಡ್ ದಾಡೆ ಮುಟ್ಟೆ ಎತ್ತುದಿತ್ತೆ ಅಂಚ ಆಲ್ತರ ತಿರ್ಗದ ಸೀದಾ ಬನ್ನಾಗ ಇನ್ನ ಡ್ರೈವಿಂಗ್ ಕ್ಲಾಸ್ದ ಸರಿ ಹಿಂಗೆ ಕಾತೊಂದುಲ್ಲೇರು ಈ ಓಡೆ ಪೋತೇನೆ ಅಂತ ಕೇಳಿರು ಈಗ ದಾಯ್ತು ನಮ್ದು ಎಕ್ಸ್ಪ್ಲೇನ್ ಬೇರೆ ಆಪಣ ಅದೇನು ಪೂರ 6 ಅಂಚ ಪಂಡಿರಿ ಯಾನ್ ಸರ್ತ ಪೋಯಿನೆ ಅಂದು ಹೊರಂಡು ಸ್ಪಾಟ್ ಬರ್ತಾರೆ ಸಾಮಾನು ಕೊನರೆ ಪೋಯಿನೆ ಅಂದು ದಾನ ಪುಣ್ಯಕ್ಕೆ ಸಾಮಾನು ಓಣುಂದು ಕೇಂದ್ರಜೀರು ಅಂಚ ಅದು ಅಲ್ತಿರೋದು ಕಾರ್ ಟೆಸ್ಟ್ ಇತ್ತು ಕಾರ್ ಟೆಸ್ಟ್ ಹೊರ ಬಂದು ಬಂದು ಅಂಡ ವಾರ ಸರ್ ಅವಳು ಎತ್ತಿರು ಯಾರು ಪಂಡೇರು ದಾಲಾಪಜಿ ಕೊಂಡ್ರೆ ಅವು ಪಾಸ್ ಆಂಡ ಟೆಸ್ಟ್ ಅಂಡ ಈ ಇನ್ಸಿಡೆಂಟ್ ಹಿಂಗೆ ಇತ್ತಲ್ಲ ಕರೆಕ್ಟ್ ನೆನಪುಂಡು ಒಂಜಿ ಆರ ಹೆಲ್ಮೆಟ್ ದೆತ್ತಿರತ್ತೆ ಏನು ವೈಟ್ ಶರ್ಟ್ ಎದುರಿತ್ತಿರು ವೈಟ್ ಶರ್ಟ್ ಪಂಡೆ ಆರ ದೆಪ್ಪುನಗೆ ರಿಯಾಕ್ಷನ್ ವಾಸ್ ಲೈಕ್ ಮಿರತ್ತ ನೀರು ಮಾರ್ರೆ ಹೊಸ ಜನ ನಿಂಕು ತೆಲ್ತು ಸಾಕಾದ ಹೋತು ದಿಸ್ ವಾಸ್ ವೆರಿ ವೆರಿ ಫನ್ನಿ ಇನ್ಸಿಡೆಂಟ್ ಆ್ಯಂಡ್ ಆಯ್ತೆ ಇಂಚೆತ್ತಿನ ಇನ್ಸಿಡೆಂಟ್ ಕಾಮಿಡಿ ಇತ್ತು ನನಗೆ ಮಟ್ಟಿಗೆ ಪಲ್ಲೆ ಎಂಕು ಮಾತ್ರ ಒಂದು ಜಿಂಜ ಕಾಮಿಡಿ ಇತ್ತು ಆ ಒಂಜಿ ರಿಯಾಕ್ಷನ್ ಅಪ್ಪ ಒಂಜಿ ಇನ್ಸಿಡೆಂಟ್ ತೆಲ್ತು ಎಂಚಾನ್ ಪನ್ಪುನ ಎಕ್ಸ್ಪ್ರೆಸ್ ಮನ್ಪೆರ ಆಪುಜಿ ಆ್ಯಂಡ್ ಈ ವ್ಲಾಗ್ ನಿಕ್ಲಿಗೆ ಚೂರಾನ ಇಷ್ಟ ಆದಿತ್ತು ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಆ್ಯಂಡ್ ಥ್ಯಾಂಕ್ ಯು ಬೈ.